ಹಾಯ್ ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಸದ್ಯಕ್ಕೆ ನಿಕುಲ್ ಮಾತಿರ್ಲೇನ ಟ್ರಾವೆಲ್ ವ್ಲಾಗನ್ ಕಂಟಿನ್ಯೂಸ್ ಆಗಿ ತಗೊಂಡಿತ್ತಡ ಯಾನಿತ್ತೆ ಓಲುಲ್ಲ ಎಂದು ನಿಕಲಿಗೆ ಡೆಫಿನೆಟ್ಲಿ ಗೊತ್ತಾಪುಂಡು ಆ್ಯಂಡ್ ಎನ್ನ ವೀಡಿಯೋ ಒಲ್ತುರ್ದು ಕಂಟಿನ್ಯೂ ಆವೊಂದುಂಡು ಅಂದಲ ಗೊತ್ತಾದುಪ್ಪುಂಡು. ಇತ್ತೆ ಆ್ಯಂಡ್ ಮಡಿಕೇರಿಡು ನಿ ಕಾಂಡೆ ನಿಕಲ್ಡು ಒಂಚೂರು ಪಾತೆರಿ ಬೊಕ್ಕ ಅಲ್ಪ ಬ್ರೇಕ್ಫಾಸ್ಟಿಗೆ ಎತ್ತೊಂದಿತ್ತೇರು. ಸೊ ಅಂಚಾದೆನ್ ಕುಲಿತೆ ಬ್ರೇಕ್ಫಾಸ್ಟ್ ಮಲ್ಪರೆಗೆ ಅಂತ ಬೈದ ಪಿರಾವದ ದಿನ ರಾತ್ರಿ ಪೂರಿಲ ಬಾಜಿಲ ಮಲ್ಪುಲೆ ಅಂತ ಪಂಡದಿತ್ತ ಅಕುಲ್ ಮಲ್ತಿದ್ದೇರು ಆಯ್ತು ತೊಟ್ಟುಗೆ ಬಟರ್ ದೀತೆರು ಜಾಮ್ ದೀತೆರು ಬೊಕ್ಕೊಂಜಿ ಮೂಜಿ ಎಲೆಲಿಯ ಗಿಂಡಲ್ಡು ಅರಿ ಬೊಕ್ಕ ಮೆತ್ತೆ ಪಾರ್ದು ಮಲ್ತಿದ್ದಿನಂಚಿನ ಗಂಜಿ ಇತ್ತನು. ತಾನೀಶ್ ಬೊಕ್ಕನ ಹಸ್ಬೆಂಡ್ ತಿಂಡೆರು ಯಾನೇ ತಿನ್ನಂದಿನಾಲು ಬೊಕ್ಕ ಬಟರ್ ಬೊಕ್ಕ ಜಾಮ್ ಉಂಡು ಪಂಡ ಆಯ್ತು ತೊಟ್ಟುಗೆ ದಾದ ಉಪ್ಪುಂಡು. ಆಫ್ ಕೋರ್ಸ್ ಬ್ರೆಡ್ ಅದೇ, ಸೊ ಬ್ರೆಡ್ಡನ್ನು ಮಾತ್ರ ಎಂಕುಲೆ ಟೋಸ್ಟ್ ಮಲ್ಪರೆ ಬಾಯ್ ಮಲ್ಲ ಕೆಲಸ. ಟೋಸ್ಟರ್ನ ಅಲ್ಪನೆ ಬರೀಟು ದೀದಿತ್ತೇರೆ ನಾ ಹಸ್ಬೆಂಡ್ಲ ತನಿಷ್ಲ ಸೇರ್ದು ಬಾರಿ ಕ್ಯೂರಿಯಾಸಿಟಿಡ್ ಇರುವೆಲ್ಲ ಬ್ರೆಡ್ ಟೋಸ್ಟ್ ಮಲ್ತೊಂದುಲ್ಲೇರು. ಮೂಲು 1 by 1 ಬೆಚ್ಚ ಪೂರಿ ಪಾಡೊಂದಿತ್ತೇರು. ಇಂಚಿಡು ಟೇಸ್ಟಿ ಬಾಜಿ ಇತ್ತನು ಬೊಕ್ಕ ಎಂಕ ಚಳಿಲ ಆವೊಂದಿತ್ತನು ಅಂಚಾದ ಟೋಸ್ಟರ್ದ ಮಿತ್ತು ಕೈದಿದೆ ಎನ್ನ ಚಳಿನ ಪೂರ ಪೋಪ ಆವೊಂದಿಲ್ಲೆ ಬೊಕ್ಕ ಬೆಚ್ಚ ಪೋಡಿ ಇತ್ತನು. ಪೋಡಿ ಮಾತ್ರ ಮಸ್ತ್ ಟೇಸ್ಟಿ ಆದಿತ್ತನು. ಪೋಡಿ ಒಂಜಿಲ ಒರಿಜಿ ಫುಲ್ ಫಿನಿಶ್ ಆಂಡ್ ಅಂಚನೆ ಪೂರಿ ದೊಟ್ಟು ಒಂಚೂರು ಚಟ್ನಿಲ ಇತ್ತನು ಬೊಕ್ಕ ಮೂಲು ಬೆಚ್ಚ ಆಯ್ನ ಬ್ರೆಡ್ ಟೋಸ್ಟ್ ಇಸ್ ರೆಡಿ ಟು ಈಟ್. ಲುಕ್ ಅಟ್ ದಿಸ್. ಎಸ್ ರೋಡ್ ದಂಚಿ ಬಲ್ಪೊಚ್ಚಿ ಗಾಡಿಲಿ ಬರ್ಪುಂಡು ತೂಲಗೆ ಒಂದು ಫ್ಲವರ್ ಡಿಯರ್ ಗೊತ್ತುಂಡೆ. ವಾವ್ ಮಮ್ಮ ಎಕಡೆ ಗ್ರೀನ್ ಕಲರ್ ಬೊಂಡ ತಿಕ್ಕು ನಿತ್ತೆ ಆರೆಂಜ್ ಕಲರ್ ತಿಕ್ಕು ಬೊಂಡ ಇನ್ನ ಒಂದು ಬೊಂಡ ಎಲ್ಲಿ ಇರ್ತದೆ ಎಲ್ಲ ಹಾಕುದು ಬೊಂಡ. ಈ ಬ್ಯೂಟಿಫುಲ್ ಆಯ್ನ ಹೋಮ್ ಸ್ಟೇನು ತೂಯರು ನೆತ್ತ ಸುತ್ತಮುತ್ತ ಪೂರ ಎಂಚ ಉಂಡಾನೆ ಅಂತ ತೊಚ್ಪಾದೆ ಬೊಕ್ಕ ಅಂಚೆನೆ ರೂಮ್ ಟೂರ್ಲ ಮಲ್ತದೆ. ರೂಮುಲ್ಲ ತೂತರು ಕೆಲವೊಂದು ಡೀಟೇಲ್ಸ್ನ ನಾನು ನೇರ್ದು ದುಂಬುದ ವೀಡಿಯೋಸ್ ಒಂಚೂರೆ ಪನೊಂದು ಬಾಯ್ದೆ. ಸೊ ಇತ್ತೆ ಸದ್ಯಗ ಮುಲ್ಪ ಒಂಜಿ ದಿನ ಸ್ಟೇ ಅವರೇ ನಮ್ಮ ಏತ್ ಪೇ ಮಲ್ಪೊಡಾಪುಂಡು ಏತ್ ಚಾರ್ಜ್ ಮನ್ಪೇರು ಅವೇ ಐತೆ ಕ್ವೆಶನ್. ಸೊ ಇನಿತ ವೀಡಿಯೋಡು ಯಾನೋರು ಎಡ ಪಾದೆ ಸೊ ಏತ್ ಆಪುಂಡು ಒಂದು 6 ಪನ್ಪೇರು ಕೆಬಿಕೊರ್ಲೆ. ಹೇಳಿ ಸರ್ ನಿಮ್ಮ ರೆಸಾರ್ಟಿನ ಬಗ್ಗೆ. ಇದು ಪ್ರಾಪರ್ಟಿ ಒಂದು ಹನಿಪಾಟ್ ಹೋಮ್ಸ್ ಅಂತ. ಓಕೆ. ಟೋಟಲ್ ನಮ್ಮಲ್ಲಿ 3 ಕಾಟೇಜಸ್ ಇದೆ ಮತ್ತೆ 2 ಪ್ರೀಮಿಯರ್ ರೂಮ್ಸ್ ಇದೆ. ಕಾಟೇಜಸ್ ಬಂದು ಡ್ಯೂಪ್ಲೆಕ್ಸ್ ನಿಮಗೆ, ಪ್ರೀಮಿಯರ್ ರೂಮ್ ಅಂದ್ರೆ ಸಿಂಗಲ್ ರೂಮ್ಸ್. ಓಕೆ. ಮತ್ತೆ ನಾವು ಪ್ಲಾಂಟೇಶನ್ ಕರ್ಕೊಂಡು ಹೋಗ್ತೀವಿ. ಓಕೆ. ಪ್ಲಾಂಟೇಶನ್ ಕರ್ಕೊಂಡು ಹೋದ್ರೆ ಸಪರೇಟ್ ಚಾರ್ಜಸ್. ಅಂದ್ರೆ ಆಕ್ಚುಲಿ ಹೈದರಾಬಾದ್ ಕ್ಲಬ್ ಮಹೀಂದ್ರ ತಾಜ್ ಅಂತ ದೋಸ್ ಗೆಸ್ಟ್ ಹೌಸ್. ನಿಮಗೆ ಕಾಫಿ ಪ್ಲಾಂಟೇಶನ್ ಟೂರ್ ಬಂದು 225 acres ಪ್ರಾಪರ್ಟಿ ಇದು. ಮತ್ತೆ ಇದು ಓನರ್ ಬಂದು 8th ಜನರೇಷನ್ ಓನರ್. ಅಂದರೆ ಮೈನ್ ಕ್ರಾಪ್ ನಾವು ಬಂದು ಕಾಫಿ ಗ್ರೋ ಮಾಡ್ತೀವಿ. ಕಾಫಿ 2 ವೆರೈಟೀಸ್ ಇದೆ, ಅರಬಿಕಾ ಮತ್ತೆ ರೋಬಸ್ಟಾ. ಅಪಾರ್ಟ್ ಫ್ರಮ್ ಕಾಫಿ ವಿ ಆರ್ ಗ್ರೋಯಿಂಗ್ ಲೈಕ್ ಪೆಪ್ಪರ್, ಕಾರ್ಡಮಮ್, ಆರೆಂಜ್, ಕೊಕ್ಕೋ, ವೆನಿಲಾ, ದೋಸ್ ಥಿಂಗ್ಸ್. ಮತ್ತೆ ಇವಾಗ ಫ್ರಮ್ ದಿ ಮಂತ್ ಆಫ್ ನವಂಬರ್ ಅಪ್ ಟು ಮಾರ್ಚ್ ಕಾಫಿ ಪಿಕ್ಕಿಂಗ್ ಸೀಸನ್. ನವಂಬರ್ ಟು ಫೆಬ್ರವರಿ ಅರಬಿಕಾ ಪಿಕ್ ಮಾಡ್ತೀವಿ. ಫ್ರಮ್ ಫೆಬ್ರವರಿ ವಿ ಹಾರ್ವೆಸ್ಟ್ ಟು ಪಿಕ್ ದಿ ರೋಬಸ್ಟಾ. ಅಂಡ್ ಈ ಟೈಮಲ್ಲಿ ಗೆಸ್ಟ್ ಬಂದರೆ ನಿಮಗೆ ಕಾಫಿ ಪ್ರೊಸೆಸಿಂಗ್, ಡ್ರೈಯಿಂಗ್ ಅದೆಲ್ಲ ನೋಡೋದಕ್ಕೆ ಸಿಗುತ್ತೆ. ವಾಟ್ ವಿ ಆರ್ ಹಾರ್ವೆಸ್ಟಿಂಗ್ ಫ್ರಮ್ ಮಾರ್ನಿಂಗ್ ಟು ಈವ್ನಿಂಗ್, ಸೇಮ್ ಡೇ ಈವ್ನಿಂಗ್ ವಿ ಆರ್ ಪ್ರೊಸೆಸಿಂಗ್. ಓಕೆ. ರೂಮ್ ಚಾರ್ಜಸ್ ಸ್ವಲ್ಪ ಹೇಳಿ. ರೂಮ್ ಚಾರ್ಜಸ್ ಕಾಟೇಜಸ್ ಬಂದು 5,500 rupees ಪರ್ ಕಪಲ್ಸ್ ಇನ್ಕ್ಲೂಡಿಂಗ್ ಟ್ಯಾಕ್ಸಸ್. ಮತ್ತೆ ಬ್ರೇಕ್ಫಾಸ್ಟ್ ಕಾಂಪ್ಲಿಮೆಂಟರಿ. ಲಂಚ್ ಅಂಡ್ ಡಿನ್ನರ್ ನಮ್ಮದೇ ರೆಸ್ಟೋರೆಂಟ್ ಇದೆ. ಇನ್ ಆರ್ಡರ್ ವಿ ಕ್ಯಾನ್ ಸರ್ವ್ ಯು ವಾಟ್ ಯು ರಿಕ್ವೈರ್. ಅಂಡ್ ಪ್ರೀಮಿಯರ್ ರೂಮ್ ಬಂದು 4,500 rupees ಇನ್ಕ್ಲೂಡಿಂಗ್ ಟ್ಯಾಕ್ಸಸ್. ಬ್ರೇಕ್ಫಾಸ್ಟ್ ಕಾಂಪ್ಲಿಮೆಂಟರಿ. ಎಕ್ಸ್ಟ್ರಾ ಪರ್ಸನ್ cottage or premium room 1,500 rupees charge it, including taxes. Okay. Breakfast included. Okay. Thank you. Smile. Wow. Oi baba. ಇಡೇ ಬೈ ದಿನ ಸರಿ ನೆನಪು. ಚಳಿಯ ಒಂದಿತ್ತು ಲಾಸ್ಟ್ ಟೈಮ್ ಅಲ್ಪ ಕುಲ್ದು ಓಪನ್ ಇಡು. ಲುಕ್ ಅಟ್ ದಿಸ್. ಸಡನ್ ಅದು ಒಡೆ ಬತ್ತೀರ್ ಮೇರು ಅಫ್ಕೋರ್ಸ್ ಯಾ ನಿಕಲಿಗೊಂದು ಹೋಟೆಲ್ ಅನ್ನು ಗೊತ್ತಾಪುಂಡು. ಬಟ್ ಯಾನ್ ಅಲ್ಪ ರೂಮ್ ಮುಟ್ಮನೆ ದುಂಬು ಒಂಚೂರು ನಿಕಲ್ದ ಕುಲೋನ್ ಪಾತಿರ್ದೆ ದಾದ ಪಾತಿರ್ದೆ ಆಯ್ತು ವಿಡಿಯೋ ಯಾನಿತ್ತೆ ಪಾಡುವೆ. ಬಟ್ ಆಯ್ತು ದುಂಬು ಕರೆಕ್ಟ್ ಅದೊಂಜಿ ಕುಲೋಂದು ಕುಡ್ಲದ ಸಾದಿ ಪತ್ತು ದುಂಬು ಮಡಿಕೇರಿ ಸಿಟಿಗೆ ಬೈದ ಮಧ್ಯಾಹ್ನದ ಪೊರ್ತು ಬಡಲಾಪುಂಡು. ಸೊ ಅಂಚಾದು ಮುಲ್ಪ ಪುಲಾವ್ ಸ್ಟೈಲ್ದ ಮಟನ್ ಬಿರಿಯಾನಿ ಒಕ್ಕೊಂಜಿ ಮಟನ್ ಗ್ರೇವಿ ತಿಂಡ ಒಂತೆ ಇಲ್ಲಗ್ಲ ಪಾರ್ಸಲ್ ಕನತ.
ಅವಾಯ್ ಬೊಕ್ಕ ಎಂಕುಲು ಕುಡ್ಲದ ಸಾಧಿಪತ್ಯ ಸೊ ಇತ್ತೆ ಆ್ಯಂಡ್ ರೂಮ್ ಬುಡ್ಪುನೇರ್ ದುಂಬುದಾದ ಪಾತಿರ್ದೆ ತೂಲೆ ನಿಕುಲೆ. ಸೊ ಫೈನಲಿ ಬ್ಯೂಟಿಫುಲ್ ಆಯ್ನ ಪ್ಲೇಸಿಗೆ ಗುಡ್ ಬಾಯ್ ಪನ್ಪುನ ಸಮಯ ಬತ್ತುಂಡು ದಾದ ಪುದರು ಹನಿ ಪಾಟ್ ಹೋಮ್ಸ್ ಎಂಕುನೇತ ಪುದರೇ ಬರ್ಪುಜಿ ಗಡಿ ಗಡಿ ಅನ್ಮರಪ್ಪೆ. ಸೊ ಫೈನಲಿ ಬಾಯ್ ಪನ್ಪುನ ಸಮಯ ಅಂಡು ಯಾನಂತೂ ಫುಲ್ ರೆಡಿ ಆತೆ ಪಿದಾಡ್ರೆ ತನಿಷ್ಲ ರೆಡಿ ಆತೆ ನಾ ಹಸ್ಬೆಂಡ್ ಇತ್ತೆ ಮಿಯರೆ ಪೋಯರೆ ಆಯ್ನ ಮೀನೇ ಪೂರ ಪ್ಯಾಕಪ್ ಪೂರ ಆತನು ಪಿದಾಡ್ನು ನಾನು ಈ ಮಡಿಕೇರಿಗೆ. ಐ ರಿಯಲಿ ಮಿಸ್ ಈ ಬ್ಯೂಟಿಫುಲ್ ಆಯ್ನ ಪ್ಲೇಸ್ ನೇಚರ್ ಒಂದೊಂದು ಅಟ್ಮಾಸ್ಫಿಯರ್ ನಾನು ನಿಜವಾದ್ಲ ಮಿಸ್ ಮಾಡ್ತೊಮ್ಮೆ. ಬಟ್ ಮೂಲೆ ಅಂತೂ ಕುಲ್ಲರೆ ಆಪುಜಿ ಅಂಚ ಪಿದಾಡ್ನು ನಮ್ಮ ನನ್ನ ಸಮನಸ್ತೆ ನನ್ನ ತುಲೆ ಬ್ಯಾಕ್ಗ್ರೌಂಡ್ ಹಿಡ್ದು ಪೂರ ತೂಲೆ ಇಂಚ ಸಿ ಎಂಕಲ್ನ ಒಂಜಿ ಜನಕ್ ಇಡೀ ದಿನ ಒಂದುವೇ ಬೇಲೆ ಆದು ಪೋತುಂಡು. ಯಾನಂತೂ ಹೈಲಿ ರೆಕಮೆಂಡ್ ಮನ್ಫೆ ನಿಕುಲ್ ಮಿನಿ ಮಡಿಕೇರಿಗೆ ಬತ್ತಾಡ ಮೂಲೆ ಬತ್ತು ಸ್ಟೇ ಆಲೆ ಯು ವಿಲ್ ರಿಯಲಿ ಎಂಜಾಯ್ ದ ಪ್ಲೇಸ್. ನಮಕ್ ಗೊತ್ತು ಪೂಜತೆ ಪಂಡ ಇಂಚ ನಮಕ್ ಗೊತ್ತು ಪೂಜತೆ ಪಂಡ ಇಂಚ ಗೊತ್ತುಂಡೆ ಮಡಿಕೇರಿ ಪಂಡ ನಮಕ್ ಒಂಜಿ ಪೊಸ ಪ್ಲೇಸ್ ಓವೇ ಪೊಸ ಪ್ಲೇಸಿಗೆ ಪೋನಾಗ ಒಂಜಿ ನಮಕ್ ಪೋಡಿಗೆ ಪುಂಡು ಓಕೆ ಒಂದು ಹೋಮ್ ಸ್ಟೇ ಆವಡು ರೆಸಾರ್ಟ್ ಆವಡು ನಮ್ಮ ಉಪ್ಪುನ ರೂಮ್ ಎಂಚ ಉಂಡು ನೀಟ್ನೆಸ್ ಉಂಡ ಇಜ್ಜ ನಮ್ಮ ನಕುಲು ಎಂಚ ಟ್ರೀಟ್ ಮನ್ಫೇರು ನಮಕ್ ಇಮಿಡಿಯೇಟ್ಲಿ ರೆಸ್ಪಾಂಡ್ ಮನ್ಫೇರ ದಾದ ಪೂರ ಮಲ್ಫೇರ ಅವು ಪೂರ ಗೊತ್ತು ಪೂಜತೆ. ಸೊ ಅಂಚ ಐತೆ ಯಾ ನಿಕಲೆಗ್ ಪೂರ ನೀಟ್ಲಿ ತೊಚ್ಪಾಯೆ ಪಿದಾಯ್ ಪೂರ ಎಂಚ ಉಂಡು ರೂಮ್ ಟೂರ್ಲ ಮಂತದೆ ರೂಮ್ಲ ತೂಯರು ಸ್ಪೆಷಲಿ ಎಂಕ್ ಮೇನ್ ಇಂಪಾರ್ಟೆಂಟ್ ದಾದ ಪಂಡ ಬಾತ್ರೂಮ್ ಮಸ್ತ್ ಕ್ಲೀನ್ ಅದು ಪುಡು ಇಜಿನ ಫಸ್ಟ್ ಬಾತ್ರೂಮೇ ತುಪ್ಪುನು. ಸೊ ಬಾತ್ರೂಮ್ಲ ಮಸ್ತ್ ಕ್ಲೀನ್ ಆದುಂಡು ಮಸ್ತ್ ಶೋ ಟ್ರೀಟ್ ಮನ್ಫೇರು. ಸೊ ಬೈ ಚಾನ್ಸ್ ಅಮ್ಮನ ಲೆಕ್ಕ ಒಳ್ಳೆಯರು ನಿಕಲ್ ಕಮೆಂಟ್ ಮಾಡ್ಪ್ಲೆ ಓಕೆ ನಿಕುಲ್ ಮಿನಿ ಮಡಿಕೇರಿ ದಂಶಿ ಬತ್ತಾಡ ಯು ಕ್ಯಾನ್ ಜಸ್ಟ್ ಕಮ್ ಯೋರ್ ಆ್ಯಂಡ್ ಸ್ಟೇ ಬೊಕ್ಕ ಆತೆ ಎಂಕುಲ್ ನಾನೈತೆ ಪಿದಾಡ್ನು ನಾನದ ವ್ಲಾಗ್ಸ್ ಪಿರಾ ನಮ್ಮನ ಕುಡ್ಲಡೆ ಸ್ಟಾರ್ಟ್ ಆಪುಂಡು ಕುಡ್ಲೋಡು ಎಂಕಲ್ಲ ಇಲ್ಲಡೆ ನಾರ್ಮಲ್ ವಿಲಾಗ್ಸ್ ಬರೋದಪ್ಪುಡು. ಸೊ ದ್ಯಾಟ್ಸ್ ಆಲ್ ಫಾರ್ ಟುಡೇ. ಯಾನೆ ಕಲೆಕ್ತಿಕ್ಕು ಆಯ್ನಾತ್ ಬೇಗ ಬೊಕ್ಕೊಂಜಿ ಪಸತ ಆಯ್ನ ಅತಿ ಯಾನೊಂಜಿ ಪನ್ಪಿನಿ ಏರ್ ಅಮ್ಮನ ಲೆಕ್ಕ ಟಾಯ್ಲೆಟ್ ಪೂರ ಕ್ಲೀನ್ ಉಲ್ಲೇರ್ ಟಾಯ್ಲೆಟ್ ಎಂಚ ಕ್ಲೀನ್ ದಿಪ್ಪೇರು ಅಕ್ಲು ಅಂಚ ತೂಪೆರತ್ತೆ ಅಕ್ಕಲು ಒಂಜಿ ಕಮೆಂಟ್ ಮನ್ಪಲೆ ಆಯ್ಗೋಸ್ಕರ ಮನ್ಪಲೆ ಮುಲ್ಟ ನನ್ನ ಎಂಕಲ್ನ ಆ್ಯನಿವರ್ಸರಿದ ಟ್ರಾವೆಲ್ ವ್ಲಾಗ್ ಇಡಕ್ಕೆ ಮುಗ್ಯುಂಡು. ಹೋಪ್ ಯು ಆಲ್ ಎಂಜಾಯ್ಡ್. ಯಾನು ವಿಸಿಟ್ ಮಲ್ತಿನ ಪೂರ ಪ್ಲೇಸ್ನ ಆಯ್ನಾತ್ ಕ್ಯಾಪ್ಚರ್ ಮಲ್ತದ ನಿಕಲ್ ನೋಟು ಶೇರ್ ಮಾಡ್ತದೆ ನಿಕಲಿಗೆ ಖುಷಿ ಆಣ ಒಂದು ಎನ್ವೆ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಲಾಟ್ಸ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್ ನಿಕಲ್ನ ಕಡೆ ಹಿಡ್ದಲ್ಲ ಎಂಕಲ್ ಲಾಟ್ಸ್ ಆಫ್ ಲವ್ಲ ಲಾಟ್ಸ್ ಆಫ್ ಸಪೋರ್ಟ್ಲ ದಿಕ್ಕಡು. ವಿಡಿಯೋ ಇಷ್ಟ ಆದಿತ್ತು ನಾ ಈ ಟ್ರಾವೆಲ್ ವ್ಲಾಗ್ದ ಪೂರ ವಿಡಿಯೋಲ ಮಿಸ್ ಮಲ್ಪಂದೆ ತುಲೆ ವಾಂಡಲ ಮಿಸ್ ಮಲ್ದಿತ್ತಡ ಪೂರಲ ತುಲೆ ಪೂರಲ ಶೇರ್ ಮನ್ಪಲೆ ಏನೋ ಪೂರ ವೀಡಿಯೋಸ್ಲ ಶೇರ್ ಮನ್ಪಲೆ. ಸೊ ದ್ಯಾಟ್ಸ್ ಆಲ್. ಲಾಟ್ಸ್ ಆಫ್ ಲವ್. ಬಾಯ್. ಸಿ ಯು ಟೂನ್ಗೆ ಸೋನೇನ ಮನಸ್ಸುಗ್ಲ ಬೇಜಾರು ಮನ್ಪೋಚಿ. ಬಾಯ್ ಟಾಟಾ. ಶೀ